ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚುಲ್ಲರ್ ಮಾತೆಲ್ಲ ಸೌಖ್ಯನೇ ಅನಂತು ಮಸ್ತ್ ಸೌಖ್ಯ ಉಲ್ಲೆ ಅನ್ಪಂದ್ರೆ ಆಪುಜಿ ದಾಯಪನ ಫುಲ್ ಕೂಲಿ ಬ್ಯಾನಿಂಕ್ ಅಂಚದು ಲಾಕ್ಸ್ ಮನ್ಪಟ ಆಯ್ಜಿ. ಸೊ ಫುಲ್ ಬ್ಯಾನೆ ಅಂಚ ನೆಟ ಕೂಲಿ ಬ್ಯಾನ್ ಅದು ನೆಟ ಫುಲ್ ಮೈಂಡ್ ಫುಲ್ ಮಂಡೆ ಪೂರ ಬ್ಯಾನೆ. ಸೊ ಅಂಚದು ಕೂಡ ಲಾಕ್ಸ್ ಮನ್ಪರ ಆಯ್ಜಿ. ಸಾರಿ ಅನ್ನ ಲಾಕ್ಸ್ಕರ ಏರ್ ಮತ್ತು ವೆಯ್ಟ್ ಮಂತೊಂದಿತ್ತಾರೆ ಏನೊಂಚೂರು ಮದ್ದು ತೋಚ್ಪಾಗ ಅನ್ಪಂದಿಲ್ಲ ಅಂಚನೆ ಏನೊಂಚೂರು ಅಜ್ಜರ್ನ ಕಾರ್ಯ ಉಂಡು ಅಂಚದು ಅಡಿಗೆ ಪೋರುಂಡು ಅಡಿಗೆ ಪೋದು ನೆಕ್ಸ್ಟ್ ಮರ್ದಕ್ಕೆ ತೋಚ್ಪಾದ ಬರುಡು ಬಂದುಲ್ಲ. ಸೊ ಕೋಡೆ ಫುಲ್ ಕೂಲಿ ಬ್ಯಾನೆಂಕ್ ವ್ಲಾಗ್ಸ್ ಮಲ್ಪರ ಮೂಡಿ ಇಜ್ಜಿ ದಾಲ ಮಲ್ಪರೆಲ್ಲ ಮೂಡಿ ಇಜ್ಜಿ ಅಂಚದು ದಾದಲ ಮಲ್ಪರ ಪೋಯ್ಜಿ ಒಂದಿನ ರೆಸ್ಟ್ ಇಪ್ಪಾಡ ಬಂದ. ನೆಕ್ಸ್ಟ್ ಮೇರ್ಲ ಬತ್ತಿತ್ತೇರು ಕೋಡೆ ಅಂಚದು ಒಂತೆ ಬಿಸಿ ಇತ್ತ ಪಿದರ್ದೇನ್ ಕಾರ್ಲಾಗ ಅಮ್ಮಲ ಬರ್ಪೆ ಬಂತೇರು. ಸೊ ಅಡೆ ಪೋದಿ ನಿಕ್ಲಿಗೆ ಲಾಕ್ಸ್ ಮಲ್ಪರ ಅಂಡ ಆಯ್ನದ್ ಕ್ಲಿಪ್ಪಿಂಗ್ಸ್ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ. ಓಕೆನಾ, ಲೆಟ್ಸ್ ಗೋ. ಯಾನ್ ಕಾಂಡೆಗ್ ವಾಂಗಿ ಭತ್ತ ತಿಂಡಿ ಮಂತಿತ್ತೇನಿ ಸ್ಪೆಷಲ್ ಅದು ಅವು ರೆಸಿಪಿ ನಿಗಳೊಟ್ಟಿಗೆಲ್ಲ ಶೇರ್ ಮಂತೊಂದುಲ್ಲ. ಎಂಕಂತೂ ಡೈಲಿ ಒಂಜೇ ಲೆಕ್ಕ ತಿಂಡಿ ಮಂತು ಬೋರ್ ಆತುಂಡು ಅಂಚೆ ಅದು ಡಿಫ್ರೆಂಟ್ ಆದ ಏನಂದ್ರೆ ಟ್ರೈ ಮಲ್ತೊಂದಿಪ್ಪ. ಇನ್ನು ಯಾನ್ ವಾಂಗಿ ಬಾತ್ ಸ್ಪೆಷಲ್ ತಿಂಡಿ ಮಲ್ಪಕ ಪಂದೆನ್ನದ ಅಂಚದು ಏನು ಅಕ್ಕ ಮಲ್ತೊಂದಿತ್ತಳು ದುಂಬು ಈ ಇಲ್ಲಡ್ಪ ಏರ್ಲ ಮಲ್ಪುಜೇರು ಅಂಚದು ಯಾನ್ ಮಲ್ಪಕ ಪಂದು ಸ್ಟಾರ್ಟ್ ಮಂತೀನಿ. ಒಂದು ಬದನೆ ಗೆತೋ ನೋಡು ಫಸ್ಟ್ ನಿಗಲು ಈನ ಬದನೆ ಪಂಡ ಉದ್ದ ಬದನೆಕಾಯಿ ಬರ್ಪುಂಡ ತಾವು ಗೆತೋ ನೋಡು. ಕಿನ್ಯ ಬದನೆಕಾಯಿಲ ಆಪುಂಡು ಆಂಡ ಉದ್ದ ಬದನೆಕಾಯಿ ಜಾಸ್ತಿ ಟೇಸ್ಟ್ ಬರ್ಪುಂಡು. ಐಕ್ ಪೊಡಿ ಈ ವಾಂಗಿ ಬಾತದ MTR ಮಸಾಲ ಏನು ಗೆತೊನೊಂದುಲ್ಲ ಬೇತೆ ನಿಗಲ್ಲೆಡ ಓಂಡ ಎಡ್ಡೆದ ಮಸಾಲ ಇತ್ತನ ನಿಗುಲ್ಗೆ ತೊನೊಲಿ ಅಂಡ ವಾಂಗಿ ಬಾತ್ ಯಾನ್ ಪಾಡ್ನ ಪೌಡರ್ ಉಂದೆ ಅಂಡ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ನೆಟ್ಟಿ MTRದ ಅವಾಯಿ ಬೊಕ ಒಂಜಿ ಒಂದೆಕ್ ಕರಿಬೇವು ಅಂಚನೆ ಶೇಂಗಾ ಬೀಜ ಕಡಲೆ ಬೀಜ ಪನ್ಪೆರತ್ತ ಅವು ನೆಕ್ಸ್ಟ್ ನೀರುಳ್ಳಿ ಅಂಚನೆ ಬದನೆ ಕಿನ್ನಿಯ ಕಟ್ ಮಂತದಿ ಓಡು ಇಜಂಡ ಜೋಕುಲ್ ಮಾತ ಬದನೆ ತಿನ್ಪುಜಾತ ಕೈಪೆ ಪಂದ್ ಅಂಚ ಅದು ನಿಗಲ್ ಕಿನ್ನಿ ಪೀಸ್ ಮಂತದಿ ಓಂಡ ಎಡ್ಡ ಹಾಪುಂಡು ಎಂಕ್ಲಿಲ್ಲಡ್ಲಾತೆ ಬದನೆ ಮಲ್ಲ ಪೀಸ್ ಮಂತ ನಾವು ಬದನೆ ಪಂದ್ ಗೊತ್ತಾಪುಂಡು ಅಂಚ ಅದು ತಿನ್ಪುಜೇರಿ ಇರ್ಲ ಸೈಡ್ಗೆ ದೀಪೇರು ಅಂಚದು ಕಿನ್ನಿ ಮಂತದ್ದು ಅವೇನು ಎಣ್ಣೆಡ್ ಲಾಯ್ಕ್ ಮಂತ್ ಫ್ರೈ ಮಲ್ತಂಡು ಅವಲ ಒಂಥರ ಕ್ರಿಸ್ಪಿ ಅದು ಲಾಯ್ಕ್ ಅದು ಬರ್ಪುಂಡು ಪಂದು ಕಿನ್ನಿ ಕಟ್ ಮಂತೀನಿ ಬೊಕ್ಕ ಅವು ಬೇಗ ಎಣ್ಣೆಡ್ ಫ್ರೈ ಆಪುಂಡು ಮಲ್ಲ ತುಂಡು ಮಂತ ಒಂತ ಲೇಟ್ ಆಪುಂಡು ಪಂದು ಕಿನ್ನಿ ತುಂಡು ಮಂತದ್ದು ಪಾಡ್ದೀನಿ. ನೆಕ್ಸ್ಟ್ ಮೂಲು ಕಡಲೆ ಬೀಜ ಉಂಡತ್ತ ಅವೇನು ಫಸ್ಟ್ಗೆ ಫ್ರೈ ಮಂತು ನೋಡು ಎಣ್ಣೆಡ್ ಪಾಡ್ದು ಒಂಚೂರು ಎಣ್ಣೆ ಜಾಸ್ತಿಯೇ ಪಾಡು ನೋಡು ದಯಪಂಡ ಬದನೆಕಾಯಿ ನನ್ನ ಎಣ್ಣೆ ಫ್ರೈ ಮಲ್ಪನಾಗ ಅವು ಜಾಸ್ತಿ ಎಣ್ಣೆ ಬೋರ್ಡ್ ಹಾಕೊಂಡು ಬೊಕ್ಕ ಗ್ರೇವಿ ಒಂಚೂರು ಜಾಸ್ತಿ ಬೋರ್ಡ್ ಆನಾಗ ಉಪ್ಪುಗೆ ಮಿಕ್ಸ್ ಮಲ್ಪನಾಗ ಎಣ್ಣೆ ಒಂಚೂರು ಜಾಸ್ತಿ ಬೋರ್ಡ್ ಹಾಕೊಂಡು ಅಂಚದು ಚೂರು ಎಣ್ಣೆ ಜಾಸ್ತಿ ಪಾರ್ದು ಐಕ್ ಒಂಚೂರು ಶೇಂಗಾ ಬೀಜ ಫಸ್ಟಿಗೆ ಫ್ರೈ ಮಲ್ತದ್ದು ಇವು ನೋಡು ದಯಕ್ ಪಂಡ ಫ್ರೈ ಮಲ್ತಿಜಿಂದ ದುಂಬೆ ಐತೊಟ್ಟಿಗೆ ಪೂರ ಐತೊಟ್ಟಿಗೆಲ್ಲ ಶೇಂಗಾ ಬೀಜ ಪಾಂಡೆ ಕಡಲೆ ಬೀಜ ಪಾಂಡೆ ಏನು ಹಾಕೊಂಡು ಪಂಡ ಅವು ಬೇಗ ಕರ್ಚೋಂಡು ಅಂಚದು ಕಡಲೆ ಬೀಜ ಕರ್ಚಂಡೆ ಬೊಕ್ಕ ಎಡ್ಡೆ ಹಾಪುಜ ಐಕ್ ಒಂಚೂರು ಫ್ರೈ ಮಲ್ತದ್ದು ಕಡಲೆ ಬೀಜನ ಫಸ್ಟಿಗೆ ಒಂದು ಪ್ಲೇಟ್ ಹಿಡ್ದು ಸೈಡ್ ಹಿಡ್ದು ಎತ್ತದು ಇಲ್ಲೇ ಫಸ್ಟಿಗೆ ನಾನು ದಿಕ್ಕೆಲ್ಡು ಮಲ್ತದ್ದು ಮಲ್ಪೊಕ ಪಂದೆ ಏನಿದ್ದೀನಿ ಆಂಡೈತೆ ಏನಾತನ ಪಂಡ ಗ್ಯಾಸ್ ತಲ ನಲ್ಲ ಇತ್ಯರ್ಥ ಆತೇಜಿ ಅವು ದುಡ್ಡು ನಲ್ಲ ಅಡ್ಜಸ್ಟ್ ಆಯ್ಜಿ ಅಂಚ ಅದು ಅಡೆ ಮುಟ್ಟ ಈ ವಾರಡ್ ಪಾತೆರೆಗ ಅಂತ ಪಂತೆರ್ ಮಾಮಿ ಪೋದು ಅಂಚದು ಅಡೆ ಮುಟ್ಟ ದಿಕ್ಕೆಲ್ದ ದಾದಾತನ್ ಪಂಡ ಕನಕಲ ಚಂಡಿ ಆತಂಡ ಈನ ಮಲ್ಪುನ ಎಂದು ಗೊತ್ತಾಗ್ತಿಜೆ ನೆಟ್ ಒಂಚೂರು ಗ್ಯಾಸ್ ಇತ್ತಂಡ ಇಟ್ಟು ವೆಯ್ಟ್ ಮಲ್ತ್ ಸಾಕಾತಂಡ 7 ಗಂಟೆ ಆತಂಡ 7:30 ಕಲೆಗೆ ಕಾಲೇಜ್ ಉಂಡು ಅಂಚದು ಬೇಗ ದಿಕ್ಕೆಲ್ದು ದೇತದ ಈ ಗ್ಯಾಸ್ ಹಿಡ್ದು ಬೇಗ ನೆಟ್ಟೆ ಮಲ್ತೊಂದಿತ್ತೆ. ನೆಕ್ ಫಸ್ಟ್ ಗೀತೆ ಎಣ್ಣೆ ಪಡ್ದ ಇಬ್ಬಕು ಒಂಚೂರು ಸಾಸಿಮೆ ಅವೇ ಎಣ್ಣೆಗೆ ಸಾಸಿಮೆ ಅಂಚನೆ ನೀರುಳ್ಳಿ ಅಂಚನೆ ರೆಡ್ ಚಿಲ್ಲಿ ಇಪ್ಪುಣತ ಅವೇನು ಕಟ್ ಮಂತದ್ದು ಪಾಡ್ಲೆ ನೆಕ್ಸ್ಟ್ ನೀರುಳ್ಳಿ ಕಿನ್ನಿ ಬದನೆ ಕಟ್ ಮಂತಿಪ್ಪತ್ತ ಅವೇನು ಲಾಯ್ಕ್ ಮಂತದಿಂಚ ಫ್ರೈ ಮಲ್ಪುಡು ಅವು ಗೊತ್ತಾಪುಂಡಿಕ್ಲಿಗೆ ಫ್ರೈ ಆನಾಗ ಮೆದುವು ಹಾಪುಡು ಅಂಚನೆ ಕಿನ್ನಿ ಪೀಸ್ ಹಾಪುಂಡು ನಲ್ಲ ಐಡ್ ಬೊಕ್ಕ ವಾಂಗಿ ಭತ್ತದ ಪೌಡರ್ ಇತ್ತನತ್ತ MTR ಅವೇನು ಸೇರ್ಪೌಡು ಸೇರ್ಪದು ಲಾಯ್ಕ್ ಮಂತದ್ದು ಫ್ರೈ ಮಲ್ಪುಡು ಒಂತೆ ಪೊರ್ತು ಫ್ರೈ ಮಂತದ್ದು ನೆಕ್ಕೆ ಆ್ಯಡ್ ಮಲ್ಪುಲಿ ಉಪ್ಪುನ ಮಾತ ನೆಕ್ಕೆ ಉಪ್ಪನ್ನ ಆ್ಯಡ್ ಮಲ್ತಾನ ನೆಕ್ಲಿಗೆ ನೆಕ್ಸ್ಟ್ ಉಪ್ಪುಗು ಆ್ಯಡ್ ಮಲ್ಪೊಡಂದು ಇಪ್ಪುಜಿ ಕೆಲವು ಜನ ಉಪ್ಪುಗೆ ಉಪ್ಪು ಪಾಡ್ದಿಪ್ಪುವೇರು ತೂದು ನಿಕ್ಲಿಗೆ ಏತು ಉಪ್ಪು ಬೋಡಂದು ಆತ ಅಡ್ಜಸ್ಟ್ ಮಂತದ್ದು ಪಾಡ್ಲೆ ಒಟ್ರಾಶಿ ರಡ್ಡೈಕ್ ಉಪ್ಪು ಪಾಡ್ದು ನಿಗಲು ಉಪ್ಪು ಜಾಸ್ತಿ ಮಂತ ನೋಡ್ಚಿ ಯಾನು ಉಪ್ಪುಗು ಮೂಲ ಉಪ್ಪು ಪಾಡ್ದಿತ್ತೀಜಿ ಅಂಚನೆ ನೆಕ್ ವಾಂಗಿ ಭಾತದ ಮಸಾಲಾಗೆ ಏನು ಉಪ್ಪು ಪಾಡ್ನಿ ನೆಕ್ಸ್ಟ್ ಇಂಕೊಲ್ ಕಡಲೆ ಬೀಜ ಫಸ್ಟಿಗೆ ಫ್ರೈ ಮಂತಿಪ್ಪತ್ತ ಅವೇನು ನೆಕ್ಕೆ ಆ್ಯಡ್ ಮಲ್ಪೊಡು ಒಂಚೂರು ಕರ್ಚುಂಡು ಪನ್ಪುನ ಮಿನಿ ಇತ್ತಂಡ ಐಕೊಂಚೂರು ನೀರು ಪಾಡ್ದು ಗ್ರೇವಿ ಮಂತು ನೋಡು ಅವು ನಲ್ಲ ಲಾಯ್ಕ್ ಹಾಪುಂಡು ಅಂಚದು ಮಸ್ತ್ ನೀರು ಪಾಡ್ರ ಪೋರ್ಚಿ ಬೊಕ್ಕ ಅವು ಸಾರ ಅಂಡ ಬಂಗ ಹಾಪುಂಡು ಅಂಚದ್ದು ಒಂಚೂರು ನೀರು ಪಾಡ್ದು ಕರಂಚುಂಡು ಪಂದ್ ಮೀನು ಇತ್ತಂಡ
ಚೂರು ನೀರು ಪಾಡ್ದು ಐಕ್ ಗ್ರೇವಿ ಲೆಕ್ಕ ಮಲ್ತದಿ ಒನ್ಲೆ ನೆಕ್ಸ್ಟ್ ಅವೇನು ತಿರ್ತದೀದು ಉಪ್ಪು ಮಾತ ತೂ ಒನ್ಲೆ ಉಪ್ಪು ಮಾತ ಕರೆಕ್ಟ್ ಐತನ ತಿರ್ತದೀದು ನಿಕುಲ್ ದುಂಬೆ ಉಪ್ಪುನ್ ರೆಡಿ ಮಲ್ತದಿ ಉಡು ಚಿತ್ರಾನ್ನಾಗ ಮಾತ ಎಂಕಲ್ ಎಂಚ ಮಿಕ್ಸ್ ಮಲ್ಪು ಅಂಚನೆ ನಿಕಲ್ ಇಲ್ಲಡೆ ಏತು ಜನ ಉಲ್ಲೇರು ಆತು ಜಂತ ಕ್ವಾಂಟಿಟಿದ ಲೆಕ್ಕಡ್ ನಿಗಲ್ ನುಪ್ಪು ಅಂಚನೆ ಮಸಾಲಾನ್ ಪೂರ ರೆಡಿ ಮಲ್ಪುಲೆ ನಿಕ್ಲಿಗೆ ಒಂತೆ ಬೋಡುಂದಂಡ ಒಂತೆನೇ ಪಾಡೋನ್ಲೆ ದಾಯಪಂಡ ನಿಗಲ್ ಇಲ್ಲಡ್ ಕೆಲವು ಜನ 2-3 ಜನ ಇಪ್ಪೇರು ಇಲ್ಲಡ್ ಎಂಕ್ಲ್ ಇಲ್ಲಡ್ 5 ಜನ ಉಲ್ಲೆ ಐಕ್ ಎಂಕ್ಲಿಗೆ ಈತ್ ಮಾತ ಬೋರ್ಡ್ ಹಾಪುಂಡು ಆಂಡಲ ಜಾಸ್ತಿ ಅಂಡ್ಯಾನ್ ಮಲ್ತಿಂದ ದಾಯಪಂಡ ಮಾರ್ನಿಂಗ್ ಎಂಕ್ಲಿಲ್ಲಡ್ ಎಲ್ಲ ತಿನ್ಪುಜೆರಾತ್ ಆಂಡಲ ದಾದಾನ ಒಂಜಿ ಇಂಟ್ರೆಸ್ಟೆಡ್ ಮಲ್ತೆ ತಿನ್ಪೇರು ಪನ್ಪುನ ಒಂದೆಟ್ ಆಂಡಲ ಒಂತೆ ಒರಿಯಿಂಡು ಮಲ್ಲೆಜಿ ಪೂರ ಜನ ಇಷ್ಟ ಮಂತ ತಿಂಡೇರು ಬೀಜ ಕಡಲೆ ಬೀಜ ಪೂರ ಪಾಂಡ ಮಸ್ತ್ ಇಷ್ಟ ಆಪುಂಡು ಎಂಕ್ಲಿಲ್ಲಡ್ ಅಂಚ ಅದು ಲಾಯ್ಕ್ ಮಲ್ತದ್ ಮಿಕ್ಸ್ ಮಲ್ತದ್ ಉಪ್ಪು ಮಾತ ತೂವೊಂಡ್ಲೆ ಇತ್ತೆ ಉಪ್ಪು ಒಂಚೂರು ಕಮ್ಮಿ ಆದಿತ್ತೇನೆ ಎಂಕ ಪಾಡ್ನಾಗ ಅಂಚೆನ ಒಂಚೂರು ಉಪ್ಪು ಪಾಡ್ದು ಮಿಕ್ಸ್ ಉಪ್ಪು ದಾದ ಪಂಡ ಎಂಕಲ್ ನುಪ್ಪು ಪಾಡುವ ತಾಯ್ಡ್ ಬೊಕ್ಕ ಉಪ್ಪು ಒಂತೆ ಕಮ್ಮಿ ಆಪುಂಡು ಮಸಾಲಾಗ ಎಂಕುಲು ಮಸಾಲಾಗೆ ಕಡು ಉಪ್ಪು ಪಾಡ್ದಿತ್ತ ನುಪ್ಪು ಮಿಕ್ಸ್ ಮಲ್ಪನಾಗ ಒಂತೆ ಉಪ್ಪು ಕಮ್ಮಿ ಆಪುಂಡು ಅಂಚದು ಉಪ್ಪು ಪಾಡಿಯೆ ನೆಕ್ಸ್ಟ್ ವಾಂಗಿ ಬಾತ್ ಸ್ಪೆಷಲ್ ರೆಡಿ ಆಂಡ್ ನೆಕ್ಸ್ಟ್ ಏನು ದೇವಸ್ಥಾನಕ್ಕೆ ಪೋದು ಒಂಜಿ ಪರಕೆ ಮಂತಿತ್ತೆ ಕೂಲಿ ಬೇನೆದ ಲೆಕ್ಕಡು ಕೂಲಿ ಬೇನೆ ಮುರಾಣಿ ನೈಟ್ ಮಸ್ತ್ ಬೇನಿತ್ತಂಡು ಅಂಚದು ಚೂಲ ಜೆಪ್ಪರ ಒಂದಿತ್ತಿಜಿ ಕಮ್ಮಿ ಆಂಡ್ ಹಣ್ಣು ಕಾಯಿ ಕೊರ್ಪೆನ್ ಬಂದಿತ್ತೆ ಆ ಕ್ಷಣಕ್ಕೆ ಕಮ್ಮಿ ಆಂಡ್ ಬೊಕ್ಕ ಕಮ್ಮಿ ಆತಿಜಿ ಆಂಡ ದೇವಿರಿಗೋರ ಪನ್ನಿ ಬೊಕ್ಕ ಇಂಕು ಅವು ಆವಡು ಆವಂದೆ ಕುಲ್ಲಡು ಪರಕ್ಕಿ ಪಂದಿ ಬೊಕ್ಕ ಇಂಕು ಕೊರೋಡೆ ಜಿನ ಇಂಕು ಸಮಾಧಾನ ಇಜ್ಜಿ ಪೋದು ಹಣ್ಣು ಕಾಯಿ ಕೊರ್ದು ನೆಕ್ಸ್ಟ್ ಏನು ಅಜ್ಜರ್ನ ಕಾರ್ಯ ಇತ್ತಂಡ ಒಂಜಿ ವರ್ಷದ ಐಕ್ ಪೋದು ಮನಸ್ ಮಲ್ತದ ಅಲ್ಪ ಪೂರ ಪಾತೆರ್ದು ನೆಕ್ಸ್ಟ್ ಸೀದಾ ಡೆಂಟಲ್ ಕ್ಲಿನಿಕ್ಗೆ ಪೋಯ ಎಂಚಿನ ಇನ್ನೊಂದು ಕೇಂದ್ ಬರ್ಕ ಪಂದ್ ಆ್ಯಕ್ಚುಲಿ 1 ಗಂಟೆಗೆ ಪೊರ್ತುಗು ಒನಸಾಯಿ ಬೊಕ್ಕ ಏರ್ಲ ಇಪ್ಪುಜೇರು ಆಂಡ ಇಂಕ್ ಅಟೆಂಡ್ ಮಲ್ತೆರಾರು ಡಾಕ್ಟರ್ ಅಟೆಂಡ್ ಮಲ್ತದು ತುಯ್ಯರು ತೂದಾಯಿ ಬೊಕ್ಕ ಇಂಕ್ ಪಂಡೇರು ಕುಳಿದ ಡ್ಯಾಮೇಜ್ ಹೋಲ್ ಉಂಡತ ಅಲ್ಪ ದಾದನ ಎಫೆಕ್ಟ್ ಆತಂಡು ಪ್ರಾಬ್ಲಮ್ ಆತನಂದು ಪಂಡೇರು ಸೊ ದಾದ ಮಲ್ಪರೆ ಆಪುಜಿ ಎಡ್ಬೊಕ್ಕ ಅವ ಎಡ್ಬೊಕ್ಕ ಸೀದಾ ನಮ್ಮ ಅಮ್ಮಗೊಂಜಿ ಪುಂಡಿ ಬೇಯ್ಪ ಅನ್ನೋ ತೊಂದ್ರೆ ಬೋಡಿತ್ತನ್ಗೆ ಅವು ಅಕ್ಲಿಲಾಡ್ ಮಸ್ತ್ ಮಲ್ಲ ಇಪ್ಪೊಣ್ಗೆ ಅಂಚದು ಅಕ್ಕನಿಲಾಡ್ ಮಸ್ತ್ ಮಲ್ಲ ಇಪ್ಪುನ ಅಂಚದು ಕಿನ್ಯ ಬೋಡಿತ್ತನ ಅಂಚ ಕಿನ್ಯಗೆ ತೊಂಡೇರು ನೆಕ್ಸ್ಟ್ ಯಾನೊಂಜಿ ತವ ತುಯ್ಯ ಐಟ್ ತವ ಎಂಕ್ ಮಸ್ತ್ ಇಷ್ಟ ಅಂಡು ಐಕ್ ಏನು ಏತ್ ರೇಟ್ ಅಂದು ಕೇಂಡ ಐಕಾರ್ ಪಂಡೇರು 380 ಪಂಡೇರು ಅಂಚದು ಎಂಕ್ ಇಷ್ಟ ಅಂಡು ಅವ್ಲು ಇಪ್ಪಡೆ ಬೊಕ್ಕರಗೆ ತೊಮ್ಮೆನ್ ಪಂಡೆ ಆಂಡಲ ಅಮ್ಮದ ಎತ್ತು ಕೊರಿಯರು ಬುಡ್ತುನೇ ಇಜ್ಜಿಂಕ್ ಇಪ್ಪಡಂದು ಬೊಕ್ಕ ಪಸತ್ತೆ ಬೈಲೂರು ಬರ್ಪುನ ಪೊರ್ತುಗು ಒಂಜಿ ಮಲ್ಲ ಮರ ಬೊಡಲ್ಲನ್ನು ಬೂರ್ದುನು ಪಳ್ಳಿ ಕ್ರಾಸ್ ತಲ್ಪ ನೆಕ್ಸ್ಟ್ ಒಂದು ಮೂಡು ಬೊಕ್ಕಲ ಇತ್ತಿನ 2 ಬೈಕ್ ಅಪ್ಪಚ್ಚಿ ಆತನಿಗೆ ನೆಕ್ಸ್ಟ್ ಕೋರಿ ಮತ್ತಗೆ ತೊಂದು ದಂಡಲ ತಿನ್ಕ ಪಂದು ಅನ್ಸು ಎಂಕ್ ಅಂಚ ಕೋರಿ ಒಂಜಿ ಎನ್ನಡ ಆತ್ ಕಾಸು ಇತ್ತಿಜಿ ಒಂಜಿ 1/2 kg ಕೋರಿನ ಪಸತ್ತೆ ಕೋರಿ ಪಸತ್ತದು ದಾಲ್ ಬೋಡ್ ಪಂದಿತ್ತೀರು ಮೇರೆಗ್ ದಾಲ್ ಪಂಡ ಮಸ್ತ್ ಇಷ್ಟ ಎಂಕಂತೂ ಬೇಳೆ ಸರ್ ತಿನ್ ಸಾಕಂಡು ಅಂಡಲ ಮೇರೆಗ್ ದಾಲ್ ಪಂದ್ ಇಷ್ಟ ಪಂದ್ ದಾಲ್ ಅಂಚನೆ ಸೈಡ್ಗೆ ಒಂಜಿ ಚಿಕನ್ ಗ್ರೇವಿ ಮಂತೊಂಗ ಪಂದ್ ಮೂಲು ರೆಡಿ ಮಂತೊಂದುಲ್ಲೆ ಅವಳ ನಿಂಗಳೊಟ್ಟಿಗೆ ಶೇರ್ ಮಲ್ಪುಗ ಪಂದ್ ಶೇರ್ ಮಂತೊಂದುಲ್ಲೆ ಅವು ಇಂಕ್ ಫಸ್ಟ್ ಆಫ್ ಆಲ್ ನಿಂಗಳು ಒಂಜಿ ಪನ್ಲೆ ತಾರೈದೆಣ್ಣೆ ಪಾಡಿ ಬೊಕ್ಕ ಅಂಗಡಿದ ಪ್ಯಾಕೆಟ್ದ ತಾರೈದೆಣ್ಣೆ ಬರ್ಪುಂಡತ ಅವು ಪಾಡಿ ಬೊಕ್ಕ ದಾಯಿಗೆ ನೋರೆ ಟೈಪ್ ಇಂಚ ಬರ್ಪುಂಡು ಎಂಕ್ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪಲೆ ಎನ್ನ ಪ್ರಕಾರ ಅನಿಸಿಕೆ ಪಂಡ ಅವು ಪ್ಯೂರ್ ಅತ್ತು ತಾರೈದೆಣ್ಣೆ ಐಕೋಸ್ಕರ ಅವು ನೋರೆ ಬರ್ತಂಡು ಅಂದು ಎನ್ನೊಂದುಲ್ಲ ಸೊ ನಿಕ್ಲಿಗೆ ದಾದಂಡ ನೀಕ್ ಆನ್ಸರ್ ಗೊತ್ತೈತೆ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪಲೆ ಅವು ಆಯ್ ಬೊಕ್ಕ ಎಣ್ಣೆ ಪಾರ್ದು ನೆಕ್ಸ್ಟ್ ಐಕ್ ಮುಂಚಿ ಉಂಡತ ಕಾಯಿ ಮುಂಚಿ ಪಾಡ್ಲೆ 2 ತುಂಡು ಮಲ್ತದ ನೀರುಳ್ಳಿ ಐಕ್ ಬೊಕ್ಕ ನೆಕ್ಸ್ಟ್ ನಿಂಕಲು ಏತ್ ಚಿಕನ್ ಕ್ವಾಂಟಿಟಿಗೆ ತೊಂದೆ ಮೂಲ 1/2 kg ತೊಂದೆ ಪಾಡ್ದು ಲೈಕ್ ಮಲ್ತದ ಬೇಯರದೀಲಿ ಒಂಚೂರು ಅರಶಿನ ಪಾಡ್ದು ಬೇಯರದೀದು ಇಂಚಿ ಸೈಡ್ ಹಿಡ್ದು ಒಂಜಿ 2 ಟೊಮೆಟೊ ಮಿಕ್ಸಿಗೆ 2 ನೀರುಳ್ಳಿ ಅಂಚನೆ ಕೊತ್ತಂಬರಿ ಸೊಪ್ಪು ಪುದೀನ ಇತ್ತನ ಪುದೀನ ಆ್ಯಡ್ ಮಲ್ಪಲೆ ನೆಕ್ಸ್ಟ್ ದಾದಂಡನ ಮಸಾಲ ಇತ್ತನ ಕೋರಿದ ಅವೇನು ಪಾಡ್ದು ಒಂಚೂರು ಬೆಳ್ಳುಳ್ಳಿ ಪಾಡ್ದು ಲೈಕ್ ಮಂತದ್ದು ಚಕ್ಕೆ ಲವಂಗ ಪ್ಯಾಕೆಟ್ದ ಇಪ್ಪುನ ಸ್ಪೈಸಸ್ ಮತ್ತು ಪಾಡ್ದು ಲೈಕ್ ಮಂತ ಗ್ರೈಂಡ್ ಮಲ್ಪಲೆ ಈ ಟೈಪ್ಡ್ ಬರ್ಪುಂಡು ಗ್ರೈಂಡ್ ಮಂದಿನ ಅವು ಚಿಕನ್ ದುಂಬೆ ಬೇಯ್ಪರ ಪಾಡ್ದಿತ್ತಾರತ ಐಕ್ ನೆಕ್ ಆ್ಯಡ್ ಮಲ್ಪಲೆ ಆ್ಯಡ್ ಮಲ್ಪ ಬೊಕ್ಕ ನೆಕ್ಟ್ ದಾದ ಸ್ಪೆಷಲ್ ಪಂಡ ಗ್ರೇವಿ ಎಂಚ ಬರ್ಪುಂಡು ಪಂಡ ಮಸ್ತ್ ಸೋಕು ಬರ್ಪುಂಡು ದಾಯೆ ಪಂಡ ಟೊಮೆಟೊ ಗ್ರೇವಿ ಅಂಚನೆ ಕೊತ್ತಂಬರಿ ಸೊಪ್ಪು ಪುದೀನದ ಗ್ರೇವಿ ಉಂಡತ ಅವು ಮಸ್ತ್ ಶೋಕ್ ಆಪುಂಡು ಮಿಕ್ಸ್ ಆದ ಆ್ಯಡ್ ಬೊಕ್ಕ ಅವೇನು ಪಾಡ್ದು ಲಾಯ್ಕ್ ಮಂತ್ ಒಂಚೂರು ಉಪ್ಪು ಪೂರ ತೂದು ಲಾಯ್ಕ್ ಮಂತ್ ಮಿಕ್ಸ್ ಮಲ್ಪಲೆ
ಒಂಚೂರು ಗಟ್ಟಿ ಆಪಿನ ನಿಕ್ಲಿಗೆ ಗ್ರೇವಿ ಟೈಪ್ ಬೋಡು ಚಪಾತಿಗೆ ಮಾತ ಬೋಡು ನಂಡ ಒಂಚೂರು ನೀರು ಪಾಡ್ದು ನಿಕ್ಲಿಗೆ ಗ್ರೇವಿ ಟೈಪ್ನೆಲ್ಲ ಜಾಸ್ತಿ ಮಂತೋನಲ್ಲಿ ಯಾನ್ ಮೂಲ ಒಂಚೂರು ಚಿಕನ್ ಇತ್ತರ ಅದು ಅರ್ಧ kg ಕ್ವಾಂಟಿಟಿದು ಅದು ಎತ್ತೀನಿ ಅದಕ್ಕೋಸ್ಕರ ಜಾಸ್ತಿ ನೀರು ಪಾಡ್ದವೇನು ಹಾಳು ಮಾಡ್ಕೊಂಡ್ಬೊಡ್ಚಿ ಬಂದು ಯಾನೊಂತೆ ಮಸಾಲ ಪಾಡ್ದು ಒಂಚೂರು ಗಟ್ಟಿ ಗಟ್ಟಿ ಟೈಪ್ ಮಲ್ತೆ ದಯಪಂಡ ದಾಲ್ ಎಂತು ಸಾರು ಇತ್ತಂಡು ಆಯ್ತಾ ಸೈಡಿಗೆ ಪಾಡ್ದು ತಿನ್ರತ ಅಂಚದು ಚಿಕನ್ ಗ್ರೇವಿ ಸಿಂಪಲ್ ಅದು ಸುಕ್ಕದ ಲೆಕ್ಕ ಇಂಚ ಮಲ್ತೆ ಸೊ ಮಸ್ತ್ ಶೋಕ್ ಇತ್ತಂಡ ಮೇರಂತೂ ಚಿಕನ್ ಕಂದಿನ ಕಮ್ಮಿ ಅಂಡು ಇಂಕು ಬೋರ್ಡ್ ಇತ್ತಂಡ ಚಿಕನ್ ಒಂದು ಪನ್ನೊಂದಿತ್ತೀರು ಸೊ ದಾದಾಲ್ಪ ನಾನು ಇತ್ತಿನತ ಕಾಸಿಡಿ ಅಂಕಂತೆ ಸೊ ಗೈಸ್ ಈ ವ್ಲಾಗ್ ನಾನು ಇಡೀಗೆ ಎಂಡ್ ಮಾಡ್ತೊಂದಿಲ್ಲ ಕೂಲಿ ಬೇನರ್ದು ಸಲ್ವಾದ ಜಾಸ್ತಿ ನಿಕ್ಲಿಕ್ಕೆ ವ್ಲಾಗ್ಸ್ ಮಂತದ್ದು ಪಾಡ್ರ ಆಯ್ಜೀನಿ ಅಂಡಲ ಒಂಜಿ ಎರಡು ರೆಸಿಪಿ ನಿಗಳೊಟ್ಟಿಗೆ ನಾನು ಶೇರ್ ಮಾಡಿದೆ ಸೊ ಎಲ್ಲದ ದಿನಾಟ ಅಂಚನೆ ನನ್ನ ಬರ್ಪಿನ ದಿನಾಟ ಎಡ್ಡೆಲ್ಡು ಲಾಕ್ಸ್ ಮಂತದ್ದು ಪಾಡ್ವೆ ಖಂಡಿತ ಸೊ ಎಂಕ್ ಜಾಸ್ತಿ ಪಾತ್ರ ಆಪುಜಿ ಅಂಚದಿ ಏನು ಲಾಕ್ಸ್ ಪ್ರಮಾಣ ಬರಪೋಯ್ಜಿ ನೆಟ ಫುಲ್ ಇಂಕ್ ಈ ಸೈಡ್ ಪೂರ ಫುಲ್ ಬೇನೆ ಅಂಚನೆ ಹೆಡ್ ಬೇನೆ ಪೂರ ಬೇನೆ ಇತ್ತಂಡು ಸೊ ಟ್ಯಾಬ್ಲೆಟ್ಗೆ ತುಂಬ ಇದೆ ಇದು ಒಂಚೂರು ಕಮ್ಮಿ ಉಂಡು ಏನಾತಂಡು ಪಂಡ ಎಂಕ್ ಒಳ್ಳ ಇದು ಡ್ಯಾಮೇಜ್ ಇತ್ತಂಡತ್ತ ಸೊ ಹೋಲ್ ಇತ್ತಂಡು ಕೂಲಿಡು ಒಂಚೂರು ಹೋಲ್ ಇತ್ತಂಡು ಅವೇನಾತನ್ ಪಂಡ ಇತ್ತೆ ಉಲಾಯ್ದು ನರಕವು ನರತುಲೈಡು ಮೂಲಿಂಚಿ ಕೂಲಿ ಕಟ್ಟಾದು ಉಲಾಯ್ಡು ರೆಶಿ ಆತನಿಗೆ ಸೊ ಅಂಚಾದ ಅವಿನ ಪೂರ ಕ್ಲೀನ್ ಮಂತದ್ದು ಅವೇನ ಸಿಮೆಂಟ್ ಪೂರ ಪಾಡ್ಬೇರತ್ತ ಒಂಜಿ ಕೂಲಿ ಮಾತ್ರ ಐಕ್ ಸಿಮೆಂಟ್ ಪೂರ ಪಾಡ್ರುಂಡು ಅಂಚಾದ ಅಡೆಮುಟ್ಟ ಫುಲ್ ಬೇನೆ ಇತ್ತ ಮರ್ದ ಮಾತಕ್ಕೆ ಇತ್ತನೊಂದಿಲ್ಲ ಟ್ಯಾಬ್ಲೆಟ್ಸ್ ಒಂಜಿ 2-3 ದಿನ ಬುಡ್ದು ಬರ್ರ ಪಂತೀರು ಅಂಡ್ ಏನಡ ಕಾಲು ಜಸ್ಟ್ ಮುಟ್ಟಿನಕ್ಕೆ 300 ರೂಪಾಯಿಗೆ ತೊಂಡೇರು ಅಂಚೆ ಪ್ಲಸ್ ಟ್ಯಾಬ್ಲೆಟ್ ಇನ್ನೊಂದು 300 ರೂಪಾಯಿ ಅಂಡ್ ಫಸ್ಟ್ 500 ಟ್ಯಾಬ್ಲೆಟ್ಗೆ ಬುಕ್ 6 ಮುಟ್ಟಿನಕ್ಕೆ ಅಂಡ್ ಸೊ ನನ್ನ 2-3 ಸಾವಿರ ಆಪುಂಡು ಮಿನಿಮಮ್ ಪಂಡ ಅವ್ರು ಸಿಮೆಂಟ್ ಪಾಡ್ನು ಅಂಚೆ ಇಂಚ ಪನ್ನಾಗ 2-3 ಸಾವಿರ ಆಪುಂಡು ಆವು ಪಂಡ್ರ ಆಪುಜಿ ಅದಕ್ಕೋಸ್ಕರ ಐತೆ ದುಡ್ಡು ಅಡ್ಜಸ್ಟ್ ಮುಟ್ಟಾಗ ಮಾತ್ರೆಗೆ ತೊಂದರೆ ಕಮ್ಮಿ ಮಲ್ಪೊಡು ಆಪುಂಡು ಅಡಿ ಮುಟ್ಟ ದಾದಲ್ಪ ಮೇಲ ಐತೆ ಸಮ್ಮದು ನಲ್ಲ ಸ್ಟಾರ್ಟ್ ಆತ ಬೇಲೆ ಮತ ಎಂಗ್ಲಡಲ್ಲ ಮನೆ ಇಪ್ಪುಜಿ ಮೆರಿಗಾಂಡ ಬೈಕ್ದ EMI ಅವು ಮತ್ತು ಕಟ್ರಂಡು ಅಂಚದು ಈ ಸರಿ 2 ಲಕ್ಕೇಂದು ಆಪುಜಿ ಮುರಣೆ ಅಂತ ಟ್ರಿಪ್ ಹೋದ್ ಬತ್ತೇರು ಅಂಚದು ದಾದ ಅಂತ ಓಡು ಅಡೆಮುಟ ಈ ಜನ ಬೇತೆ ಡಾಕ್ಟರ್ಡಕ್ಕೆ ಏನು ಓಡಿ ತಾಪ್ನು ಇಂಚಿನ ಬಂದು ಸೊ ಅಂಚದು ಎಂಕ್ ಲಾಕ್ಸ್ ಪುರ ಮಲ್ಪರ ಒಂದು ಇತ್ತೀಜಾಂಡು ಸೊ ಒಂಜೇ ದಿನ ಲಾಕ್ಸ್ ಪಾಡ್ತಿಜಿ ಅನ್ಬೊಕ್ಕ ನಿಗಳಿಗೆ ಲಾಕ್ಸ್ ಏನು ಏಪಲ ಪೆಂಡಿಂಗ್ ಮಲ್ಪುಜಿ ಏನಂಡಲ್ಲ ಒಂಚೂರು ಬೋರ್ ಆತಿತ್ತೆ ನನ್ನ ಲಾಕ್ಸ್ ಒಂಚೂರು ಅಡ್ಜಸ್ಟ್ ಮಲ್ತೊಲ್ಲ ಏನಿತ್ತ ಏನಂಡಲ್ಲ 2 ರೆಸಿಪಿ ನಿಗಳೊಟ್ಟಿಗೆ ನಾನು ಖಂಡಿತ ಶೇರ್ ಮಾಡಲೆ ಸೊ ಈ ವ್ಲಾಗ್ ನಾನು ಇಡಿಗೆ ಏನು ಮಾಡ್ತಂದಿಲ್ಲ ನೆಕ್ಸ್ಟ್ ವೀಡಿಯೋ ಖಂಡಿತ ಸಿಕ್ಕುವೆ ಎಡ್ಡೆಡ್ಡು ವೀಡಿಯೋಸ್ ನಾನು ಬರೋದು ಪೋಪುಂಡು ಖಂಡಿತ ಅಂಚದು ಎಲ್ಲ ಡಿಸಪಾಯಿಂಟ್ ಅವ್ರು ಚಿನ್ನಲ್ಲ ಏರು ಸಬ್ಸ್ಕ್ರೈಬ್ ಆಚೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲೇ ಥ್ಯಾಂಕ್ ಯು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಟೇಕ್ ಕೇರ್.